ತುಳು ಕವಿತೆ ಕವಿತೆದ ತಾರೆ ಬರವು ಪಾಪದ ಪೊನ್ನು ಬರವು ಬೊಕ್ಕಸ್ವರ ರವೀಂದ್ರ ಕುಲಾಲ್ ವರ್ಕಾಡಿ. ಪಾಪದ ಪೊನ್ನಾಲು ಕಲ್ಯಾಣಿ ಅಲೆಗೊರಿ ಕುರ್ಚೆಲೆ ಕಂಡನಿ. ಪಾಪದ ಪೊನ್ನಾಲು ಕಲ್ಯಾಣಿ ಅಲೆಗೊರಿ ಕುರ್ಚೆಲೆ ಕಂಡನಿ. ಬೆರಿ ಬೆರಿ ಜೋಕುಲಾಂಡ್ ಮೋಜಿ ಐತ ಗೇನನೆ ಅಯಗಿಜ್ಜಿ. ಪುಲ್ಯಾನಗ ಪಿದಾಡ್ದು ಪೋಪೆ ಪಗೆಲು ಇತ್ತಿ ಬೇಲೆ ಬೆನ್ಪೆ. ಪುಲ್ಯಾನಗ ಪಿದಾಡ್ದು ಪೋಪೆ ಪಗೆಲು ಇತ್ತಿ ಬೇಲೆ ಬೆನ್ಪೆ. ಬಯ್ಯಾನಗ ಮೂಕುಮುಟ್ಟ ಪರ್ಪೆ ಇಲ್ಲಗ ಬತ್ತದು ಬೊಡೆದಿಗು ನೆರ್ಪೆ. ಬುಲ್ಪುಗು ಆಯನ ಸ್ವರ ಸಪೂರ ಕತ್ತಲನಗ ಬೇತೆನೇ ಅಬತಾರ. ಬುಲ್ಪುಗು ಆಯನ ಸ್ವರ ಸಪೂರ ಕತ್ತಲನಗ ಬೇತೆನೇ ಅಬತಾರ. ಪಿಸಿರ್ಡು ಬೊಡೆದಿ ಜೋಕುಲೆಗ್ ತುರಿಪಿ ಇಲ್ಲಿಡೀಕ ಕಬರಿಜ್ಜಂದೆ ನಲಿಪೆ. ಜಕ್ಕೆಲ್ಡು ಸೂಪು ಮಟ್ಟೆಲ್ಡು ಬಾಲೆ ಮಲ್ತೊಂದು ಇಲ್ಲದ ಬೇಲೆ. ಜಕ್ಕೆಲ್ಡು ಸೂಪು ಮಟ್ಟೆಲ್ಡು ಬಾಲೆ ಮಲ್ತೊಂದು ಇಲ್ಲದ ಬೇಲೆ. ಕರಿಪುವಲು ಬಂಗೊಡಾಲು ಸಂಸಾರ ಅಂಡಲ ತೂಪಿನ ಕುಲೆಗ್ ಕಲ್ಯಾಣಿ ಸಸಾರ. ಅಲೆನ ಕಷ್ಟನು ಏರಡ ಪನೊಡು ಕಣ್ಣು ಬುಡ್ದುವರ ದೇವೆರೇ ತೂವೊಡು. ಅಲೆನ ಕಷ್ಟನು ಏರಡ ಪನೊಡು ಕಣ್ಣು ಬುಡ್ದುವರ ದೇವೆರೇ ತೂವೊಡು. ಪೊನ್ನ ಬದುಕುಡು ಬಡಪತ್ತಾಂಡಲ ಮಲ್ಲತ್ತು ಕುರ್ಚೆಲೆ ಕಂಡನೆ ತಿಕ್ಕೆಂಡ ಬದುಕುಗೇ ಆಪತ್ತು. ಸೊಲ್ಮೆಲು